ಟು ಮೈ ವ್ಲಾಗ್. ಇಡೀ ಟೈಮ್ ಆಯ್ತಾಯ್ತು ಮೂರು ಜನ ಅಣ್ಣ 3:45 ಮೂಜು ಮುಕ್ಕ ನಾವು ಬರ್ತದೆ ಎಂಕಲ್ ರೆಡಿ ಆಗೋದಿಲ್ಲ ದೂರ ಅನ್ಕೊಂಡ ಇನ್ನೇನು ಟ್ರಿಪ್ ಯಾರಾದರೂ ಚಿಕ್ಕಮಂಗ್ಳೂರು ಅಂಚ ಟ್ರಾವೆಲ್ ಇದು ಸ್ಟಾರ್ಟ್ ಮಾಡ್ಕೊಳ್ಳಿ ಜರ್ನಿ ಅಂಚ 3 ಗಂಟೆಲ್ಲ ಟ್ರಿಪ್ ಅಂದೈತೆ 3 ಮುಕ್ಕಾಲ ಅಂದು ಲಾಸ್ಟ್ ಇಯರ್ ಟೂರಿಗೆ ಬರ್ತೀವಿ ಎಂಕಲ್ 2 ಕಪಲ್ಸ್ ಹೋಗಿತ್ತ ಸಾಕಲ್ಲ ಬರ್ತೀವಿ ಒಟ್ಟಿಗೆ ಹೋಗ್ತೀನಿ ಟೂರಿಗೆ ಬರ್ತೀವಿ ಮುಖ ಒಟ್ಟಿಗೆ ಹೋಗ್ತೀನಿ ಎಂಗಿನ ಟ್ರಿಪ್ ಕೂಡ ಏನು ಚಾಪುಂಡು ಎಂಕಲ್ಗೆ ಬ್ಲಾಗ್ ಮಾಡಿದ್ರೆ ಕೊಚ್ಚಾರ. ಎಂಗ್ಳೋಡಿತ್ತಿ ಎಂಗ್ಳೋಡೆ ಒಬ್ಬನಿ ಫಸ್ಟ್ ದೇವರ ಮನೆ ಅಂತಿರ್ತಾರೆ ಗೈಸ್ ಎಂಕಲ್ಕ ದೇವರ ಮನೆ ತೋಡ್ಲ ಸ್ವಲ್ಪ ಜೋರು ಬರ್ತಾವರಂದು ಎಂಕಲ ಬ್ರೇಕ್ಫಾಸ್ಟ್ ಆಗಿ ಬ್ರೇಕ್ಫಾಸ್ಟ್ ಆಗಿ ವೆಟ್ಟಾಗಿ ಬರ್ತದ ಬಂದಾಗ ಜೋರು ಬರ್ತಾ ಬರೋದು ಚಳಿಲ ಉಂಡು ಅಂಚನೆ ಅಂಚ ವೆಯ್ಟ್ ಮಾಡ್ತಂದ್ರೆ ಬಸ್ಸ ಕಮ್ಮಿ ಆಯ್ತು ದೇವರ ಮನೆ ಹೋಟೆಲ್ ಜಾರು ಜಾ ಮಿತ್ತೆ ತನ್ನದ ಎಲೆ ಮೆತ್ತೆ ಮಿತ್ತ ಉಂಟು ಎತ್ತಿಯ ಟ್ರೆಕ್ಕಿಂಗ್ ಫಸ್ಟ್ ಟ್ರೆಕ್ಕಿಂಗ್ ಏನು ಅಂದ ಓ ಏನಿದು ಅದನ್ನು ಚಲಿಯ ಗಾಳಿ ಎಂಚುಂಡು ದೇವರ ಮನೆ ಫ್ಲೈಟ್ ಮೇಕ ಪೂರ ಉಂಡು ಎಂಕುಲು ಫಸ್ಟ್ಗ್ ಆನ್ ದ ವೇ ಪೋನಾಗ ದೇವರ ಮನೆಗೆ ಪೋಯ ದೇವರ ಮನೆ ಬಿಟ್ಟಾಗ ಆನ್ ದ ವೇ ಅಲ್ಪ ಪೋದು ಬೊಕ ಎಂಕಲ್ ಸೀದಾ ರೆಸಾರ್ಟ್ಗೆ ಪೋಯ್ನಿ ಎಂಕ್ಲೆಗ್ 1 ಗಂಟೆಗೆ ಅಲ್ಪ ಚೆಕ್ಕಿನ ಹೊಡಿತಂಡು ಟಿಕೆಟ್ ಪೋರೊಡಿಗೆ 2 ಜನ ತೂಲೆಗೆ ನನ್ನ ಹೊಡೆದಿ ಒರಿಯ ಪಂಜಿಲಕ್ಕೆ ಹೋಯ್ತು ಅಂದ್ರಲ್ಲೇ ಗುರಿ ಮಗ
ಎಂಕಲ್ ಬುಕ್ ಮಲ್ತಿನ ರೆಸಾರ್ಟ್ ಸ್ಪೆಕ್ಟ್ರಮ್ ರೆಸಾರ್ಟ್ ಆ್ಯಂಡ್ ಹೋಮ್ ಸ್ಟೇ ಬಂದು ಮಸ್ತ್ ಎಡ್ಡೆ ಇತ್ತಂಡು ಎಂಕ್ಲು ಸುಮಾರು ತೂದಿತ್ತ ಇಕ್ ದುಂಬೋ ರೆಸಾರ್ಟ್ ಫುಲ್ ಬುಕ್ಕಿಂಗ್ ಆದಿತ್ತಂಡು ಅಂಚ ಪೂರ ಇತ್ತಂಡು ಪಂಡ ಈ ಟೈಮ್ ಮಸ್ತ್ ಜನ ಟ್ರಿಪ್ ಹೋಗ್ಬೇರತ್ತ ಅಂಚದು ಓವ್ ರೆಸಾರ್ಟ್ ರೆಡ್ಲ ಫ್ರೀ ಇಜ್ಜಂಡು ಸೊ ಲಾಸ್ಟ್ಗೆ ಎಂಕ್ಲೆಗ್ ಸರ್ಚ್ ಮಲ್ತಾನಾಗ ಈ ರೆಸಾರ್ಟ್ ತಿಕ್ಕಂಡು ಮಸ್ತ್ ಎಡ್ಡೆ ಇತ್ತಂಡು ಪೂರಾ ಫೆಸಿಲಿಟೀಸ್ ಉಂಡು ಮಸ್ತ್ ಎಡ್ಡೆ ಉಂಡು ರೆಸಾರ್ಟ್ದ ಫುಲ್ ವೀಡಿಯೋಲ ಏನು ಮಲ್ತು ಪಾಡ್ವೆ ಈ ವೀಡಿಯೋಡು ಈ ಬ್ಲಾಗ್ಡ್ ತೋಲಿ ನಿಕ್ಲೆಗ್ ಮಸ್ತ್ ಎಡ್ಡೆ ಉಂಡು ಮಾತ್ರ. ನಮ್ಮ ರೂಮ್ ಅವೇನಾ ಅಂದ್ರೆ ಗಾರ್ಡನ್ ವ್ಯೂ ರೂಮ್ ಅಂದೆ ಅವ ಕೋಣದೂರಲ್ಲಿ ಗ್ರೌಂಡ್ ಫ್ಲೋರ್. ಗೈಸ್ ಮೇ ಬಿ ಎಂಕ್ಲೆಗೊಂದು ರೂಮ್ ಆದಿಪ್ಪೋಡು ಎಂಕಲ್ ಗ್ರೌಂಡ್ ಫ್ಲೋರ್ ಒಂದು ಗಾರ್ಡನ್ ವ್ಯೂ ರೂಮ್ ಬುಕ್ ಮಾಡ್ತಿದ್ನಿ ಅಂಚ ಒಂದುವೇ ರೂಮ್ ತಿಕ್ಕುನ ಅಂದ್ರೆ ಡೌಟ್ ಚೆಕ್ ಇನ್ ಆವೊಂದುಂಡ ಅತ್ರೆ ಗೊತ್ತುಜ್ಜಿ 101 ಬುಕ್ 102. ಫೈನಲಿ ಹಂಗೆ ಮಲ್ತಿಲಕ್ಕನ ಎಂಕ್ಲೆಗ್ ಸೇಮ್ ರೂಮ್ ತಿಕ್ಕಂಡು ಎಂಕಲೆಗ್ 101 ತಿಕ್ಕಂಡು ಬೊಕ ಅಕ್ಲೆಗ್ 102 ತಿಕ್ಕಂಡು ಅಂಚಾದ್ ಎಂಕಲ್ನ ರೂಮ್ ತೋಜ್ಪಾವುದಿಲ್ಲ ಒಂದು ಎಂಕಲ್ನ ರೂಮ್ ಸ್ಪೇಷಿಯಸ್ ಆದಿತ್ತಂಡು ಬೊಕ ವಾರ್ಡ್ರೋಬ್ ಇತ್ತಂಡು ಬೊಕ್ಕ ಕಾಫಿ ಮಲ್ತದ ಬೆಚ್ಚ ನೀರು ಮತ್ತು ಪರಂಜ್ ಕೆಟಲ್ ಕಾಫಿ ಪೌಡ್ರ್ ಪೂರ ಇತ್ತಂಡು ಬೊಕ್ಕ ಮಿರರ್ ತುಲೆ ಮಿರರ್ ಮಲ್ಲ ಅದು ಶೋಕ್ ಇತ್ತಂಡು ಅಂಚ ಪೂರ ಫೆಸಿಲಿಟೀಸ್ ಎಂಕ್ಲೆ ಮಸ್ತ್ ಇಷ್ಟ ಅಂಡ್ ವಾಶ್ರೂಮ್ ಲಂಚನೆ ಕ್ಲೀನ್ ಆ್ಯಂಡ್ ನೀಟ್ ಆದಿತ್ತಂಡು ಬೊಕ ಈ ಒಂಜಿ ರೂಮಡ್ ಎಂಕಲ್ ಮಸ್ತ್ ಟೈಮ್ ಸ್ಪೆಂಡ್ ಮಂತದ ಸ್ನ್ಯಾಕ್ಸ್ ತಿನ್ನೊಂದು ಪಾತೆರೊಂದು ಕಾಫಿ ಪರೊಂದು ಮಸ್ತ್ ಟೈಮ್ ಸ್ಪೆಂಡ್ ಮಂತದ ಖುಷಿ ಆವೊಂದಿತ್ತಂಡು 4 ಜನದ ಎಂಕಲ್ ಮಸ್ತ್ ಟೈಮ್ ಸ್ಪೆಂಡ್ ಮಂತದ ರೂಮ್ ಒಂತೆ ರೆಸ್ಟ್ ಮಾಡ್ತದೆ ಇತ್ತ ಮುಳ್ಳಂಗಿರಿಗೆ ಬಿದ್ದಾಡ್ದ ಪಂಡ ರಿಜಿಸ್ಟ್ರೇಷನ್ ಆತನ ಆಲ್ರೆಡಿ ವೆಹಿಕಲ್ ರಿಜಿಸ್ಟ್ರೇಷನ್ ಹೊಡಿತ್ತೆ ಮುಳ್ಳಂಗಿರಿ ಕೂಡ ಹೋಗ್ನಾಗ ಅಂಚ ಓದ್ಬಾರ್ಕಾನೆ ಎಂಕಲ್ ಮಧ್ಯಾಹ್ನದ ಬೊಕ್ಕದ ಸೆಷನ್ ಬುಕ್ ಮಾಡಿದ್ವಿ ಅಂಚ ಪೋಯಿ ಎಂಚ ಅದೇ ಗೈಸ್ ಫುಲ್ ಬ್ಲಾಕ್ ಮುಳ್ಳಂಗಿರಿ ರಿಜಿಸ್ಟ್ರೇಷನ್ ಅಂತಂದಲೆ ವೆಹಿಕಲ್ ಇದು ನನಗೆ ಪರ್ಮಿಷನ್ ಇದ್ರಿ ಬಾರ ಸುಳ್ಳಿದ കൊതി കൊതി മല്ല മല്ലത് മല്ല അഞ്ചാ അഞ്ചാ ദോജി ഓ ബ്ലോക്ക് guys. അതെ ജാത്രയാണ് നമ്മള് അപ്പൊ തന്നെ ഒരു പഠിക്കുന്നത് കേട്ട് അപ്പൊ അഭ്യാസം ഇവിടെ പിടിക്ക അപ്പാ
ಆಗ ಅಂದಿ ಬಂದದು ಗೈಸ್ ಇಡ್ಲಿಕ್ಕೆ ಮುಳ್ಳಂಗಿರಿ ರಿಟರ್ನ್ ಪೋಂದಿಲ್ಲ ರೆಸಾರ್ಟ್ಗೆ ಮಸ್ತ್ ಜನ ಇರ್ತಾರೆ ಮಾತ್ರ ಮುಳ್ಳಂಗಿರಿ ಬೊಕ್ಕ ಫುಲ್ ವೆಹಿಕಲ್ ಬ್ಲಾಕ್ ಆಗಿರ್ತದೆ ಅಂಚ ಎಂಕಲ್ ಅರ್ಧಡ್ ಗಾಡಿ ಉಂಟದು ಬೊಕ್ಕ ಅಲ್ಪ ನಡ್ಕೊಂಡು ಪೋಯಿನಿ ಮುಳ್ಳಂಗಿರಿ ಮುಟ್ಟ ಅಂಚ ಇತ್ತೆ ರೆಸಾರ್ಟಿಗೆ ಬರ್ತದೆ ಚೂರು ಅಲ್ಪನೆ ಎಸ್ಟೇಟ್ ವಾಕ್ ಪೋయింದು ಚೂರು ಬೊಕ್ಕ ಎಲ್ಲ ಮಾರ್ನಿಂಗ್ ಪೋಕ ಅನ್ಕುಲ್ಲ ಪಂಡಗರ ಕತ್ತಲ ಆಯ್ತನಕ ಅಂಚ ಒಂದು ಚೂರು ಅಂಚಿನ ಎಸ್ಟೇಟ್ ವಾಕ್ ಪೋಯ ಮಸ್ತ್ ಎಡ್ಡಂಡ ತಗೋಲಿ ಕಾಫಿ ಎಸ್ಟೇಟ್ ಐತನೇ ಬಿಟ್ಟು ನಮ್ಮ ರೆಸಾರ್ಟ್ ಇರ್ತೀನಿ ಅಂಚಾದ ನೈಟ್ ವ್ಯೂ ಎಂಜಾಯ್ ಕೊಡೋಲ್ಲ ಅಂತ ತೋರ್ಸದೆ ಇಂಡೋರ್ ಆ್ಯಕ್ಟಿವಿಟಿಲ ಉಂಡು ಬೊಕ ಔಟ್ಡೋರ್ ಆ್ಯಕ್ಟಿವಿಟಿಲ ಉಂಡು ಔಟ್ಡೋರ್ ಆ್ಯಕ್ಟಿವಿಟಿಗೆ ಎಲ್ಲ ಮಾರ್ನಿಂಗ್ ಪೋಯ ಪೋಕ ಅಂದ್ಕೊಲ್ಯ ಅಂಚ ಇಂಡೋರ್ ಆ್ಯಕ್ಟಿವಿಟಿ ದಡೆ ಬತ್ತ ಮುಲ್ಪ ಕ್ಯಾರಮ್ ಚೆಸ್ ಬೊಕ ಟೇಬಲ್ ಟೆನ್ನಿಸ್ ಬೊಕ್ಕ ಲೂಡೋ ಮಾತುಂಡು ಅಂಚ ಎಂಕ್ಲೆ ಲೂಡೋ ಗೊಬ್ಬರ ಕುಲ್ಯ ಬೊಕ ಮಾತೆ ಇಟ್ಲ ಟೇಬಲ್ ಫುಲ್ ಆದಿತ್ತೇರು ಅಂಚ ಅದು ಎಂಕ್ಲೆಗ್ ಲೂಡೋ ಒಂಜಿ ಫ್ರೀ ಇತ್ತನು ಅಂಚ ಅದು ಲೂಡೋ ಗೊಬ್ಬೊಂದಿತ್ತ ಬೊಕ ಏನು ಹಸ್ಬೆಂಡ್ಲ ಆರ್ ಅಂಡೆಲ ಟೇಬಲ್ ಟೆನ್ನಿಸ್ ಪೂರ ಗೊಬ್ಬೊಂದಿತ್ತೇರು ಅಂಚ ಅದು ಜಾಲಿ ಮಲ್ತ ಮಸ್ತ್ ಖುಷಿ ಎಂಕಲ್ ಪೂಲುಗ್ ಮಾತ್ರ ಒಂಜಿ ಮೈನಸ್ ಪಾಯಿಂಟ್ ಕೊರ್ಪದ ಯಾಪಂಡ ನೀರು ಕ್ಲೀನ್ ಇಜ್ಜಾಂಡೆ ಎಂಕಲ್ ಪೂಲುಡ್ ಗೊಬ್ಬುಡೊಂದು ಮಾತ ಒಂಜಿ ಆಸೆ ಹಿಡಿತ ಬಟ್ ಪೂಲುಡ್ ಗೊಬ್ಬರ ಆಯ್ಜಿ ನೀರು ಗಲೀಜ್ ಇತ್ತಂಡು ಆ ಒಂಜಿ ಮೈನಸ್ ಪಾಯಿಂಟ್ ಅನ್ಪನೊಲಿ ಬೊಕ ಪೂರ ಫೆಸಿಲಿಟೀಸ್ ಎಡ್ಡೆ ಇತ್ತಂಡು ಗೈಸ್ತುಲಿ ಒಂದು ಇಂಡೋರ್ ಆಕ್ಟಿವಿಟಿ ರೂಮ್ ನೆಟ್ಟೆ ಲೂಡ ಗೊಬ್ಬರೇ ಉಂಡು ಲೂಡ ಗೊಬ್ಬುದಾಂಡು ನೆಕ್ಸ್ಟ್ ಕ್ಯಾರಮ್ ಅವು ಚೆಸ್ ಒಂದು ಟೇಬಲ್ ಟೆನ್ನಿಸ್ ಒಂದು ಕ್ಯಾರಮ್